ಐಂದಿಂತ ಜಾತ್ರಾ ಮಹೋತ್ಸವ ರಾತ್ರಿದ ಸಂದರ್ಭಡು ನಿರಂತರವಾದ ಬೇತೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಈ ಊರ್ದನೆ ಜೋಕುಲ್ನ ಪ್ರತಿಭೆಯಲ್ಲಿ ಬೇತೆ ಬೇತೆ ಪ್ರತಿಭೆಯನ್ನು ಒಂಜಿ ಸನ್ಮಾನ ಮನ್ಪುನಂಚಿನ ಕಾರ್ಯಕ್ರಮ. ಭರತನಾಟ್ಯ ನಮ್ಮ ಈ ಕ್ಷೇತ್ರಡೆ ಐತ ತರಬೇತಿ ಉಪ್ಪುನದಕ್ಕೋಸ್ಕರ ಅವೇ ಜೋಕುಲು ಒಂಜಿ ಕಮ್ಮಿಡು ಒಂಜಿ 150 ಜೋಕುಲ್ನ ಒಂಜಿ ಕಾರ್ಯಕ್ರಮ, ಸಂಗೀತ ಕಾರ್ಯಕ್ರಮ ಅಂಚನೆ ನಿರಂತರ ಈ ಊರ್ದ ಜೋಕುಲ್ನ ಪ್ರತಿಭೆಲೇನೆ ನಮಗೆ ಗುರುತಿಸೋದು ಅಕ್ಲ ಮುಖಾಂತರನೇ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅನ್ಪುನಂಚಿನ ಒಂಜಿ ನಿರಂತರ ಕಾರ್ಯಕ್ರಮ. ಅವು ಒವ್ವೇ ನಮ್ಮ ಕಾರ್ಯಕ್ರಮ ಅಂತಂದಾಂಡಲ್ಲ ಅವು ಈ ಧಾರ್ಮಿಕ ವಿಷಯಕ್ಕೆ ಸಂಬಂಧಪಟ್ಟಿನಂಚಿನೇ ಕಾರ್ಯಕ್ರಮ ಅಂತಂದಿಲ್ಲ. ಕ್ಷೇತ್ರ 4 ಗ್ರಾಮಕ್ಕೆ ಸಂಬಂಧಪಟ್ಟಿನಂಚಿನ ಅವು ಕಂಕನಾಡಿ, ಅಳಪೆ, ಜಪ್ಪಿನಮೊಗರು, ಬೊಕ್ಕ ಬಜಾಲ್ 4 ಗ್ರಾಮದಕ್ಕೆ ಮಾತ್ರ ತಂದೆ ಇತ್ತೆ ಒಂದು ಸಾಧಾರಣ ಒಂದು 4-5 ವರ್ಷದ್ದು ಈ ಕ್ಷೇತ್ರದ ಪ್ರಸಿದ್ಧಿ ಇಡೀ ಜಿಲ್ಲೆಡ್ ಮಾತ್ರ ಇಡೀ ಕರ್ನಾಟಕಡ್ಲ ಬೇತೆ ಬೇತೆ ಜಿಲ್ಲೆರ್ದಲ್ಲ ಈ ಕ್ಷೇತ್ರಕ್ಕೆ ಭಕ್ತಿಯರು ಬರ್ಪುನಂಚಿನ ಬರೊಂದುಪ್ಪುನೆ ನಮ್ಮ ತೂಂದುಲ್ಲ ಅಂಚನೆ ಭಕ್ತಿಯರು ಬತ್ತದು ಬೇತೆ ಬೇತೆ ರೀತಿದ ಒಂಜಿ ದೇವರಿಗೆ ಪರಕೆ ಸಂದವನ ಅಂಚಿನ ಅದುಪ್ಪು. ಲಾಸ್ಟ್ ವರ್ಷ ಮೂಲ ಕ್ಷೇತ್ರಡ್ ದೈವಲುಲ್ಲ ರಕ್ತೇಶ್ವರಿ ಮಸ್ತ್ ಶಕ್ತಿ ಉಪ್ಪುನಂಚಿನ ಈ ಕ್ಷೇತ್ರದ ಒಂಜಿ ದೈವ ರಕ್ತೇಶ್ವರಿ ಅಮ್ಮಗೂ ಕಮ್ಮಿಡ್ ಒಂಜಿ 4-5 ಲಕ್ಷ ರೂಪಾಯಿದ ಒಂಜಿ ಕರೆಯಮಣಿನ ಭಕ್ತಿಯರು ಮಾತೆಲ್ಲ ಸೇರಿದು ಕೊರ್ದಿತ್ತೇರು ಅಂಚನೆ ನಿರಂತರವಾದ ನಮ್ಮ ತೂಂದುಪ್ಪು ಕ್ಷೇತ್ರದ ಕಾಣಿಕೆ ಡಬ್ಬಿಗೆ ಬೇತೆ ಬೇತೆ ಬಂಗಾರ ಅದುಪ್ಪು ಬೊಳ್ಳಿದ ಪರಕೆರೆನು ಏರಿಂದ ಗೊತ್ತುಪ್ಪು ಜಂಕ್ಲೆಗೆ ಮಲ ರೀತಿದ ಕಾಸನ್ನ ದೇವರನ್ನ ಆ ಕ್ಷೇತ್ರದ ಡಬ್ಬಿಗೆ ಪಾಡ್ನ ಡಬ್ಬಿ ದರ್ಪಣಂಚಿನ ಸಂದರ್ಭ ಎಂಕ್ಲೆಗೆ ಗೊತ್ತಾಪುಂಡು. ಜಾಸ್ತಿ ಇತಿಹಾಸ ಉಪ್ಪುನಂಚಿನ ಈ ಕ್ಷೇತ್ರ ಸುಮಾರು ಶಂಕರಾಚಾರ್ಯರು ಈ ಕ್ಷೇತ್ರನು ಈ ಶಿವಲಿಂಗನ ಪ್ರತಿಷ್ಠಾಪನೆ ಮಂತೇರು ಮನ್ಪುನ ಒಂಜಿ ಪ್ರತೀತ ಬೇತೆ ಬೇತೆ ರೀತಿದ ಭಕ್ತಿಯರು ಬರ್ತದೆ ಬೇತೆ ಬೇತೆ ರೀತಿಯ ಸೇವೆ ಕೊರೊಂದುಪ್ಪೇರು ಅನ್ನ ಸಂತರ್ಪಣೆಗಳು ಅಂಚೆನೆ ನಮ್ಮ ಒವೇ ರೀತಿದ ಎಂಕ್ಲೆ ಕಷ್ಟ ಆಪುಜಿ ಮಸ್ತ್ ಭಕ್ತಿಯರು ಬರ್ತದೆ ಅಕ್ಲ ಸ್ವಂತ ಇಷ್ಟಡ್ ಅಕ್ಕಲೇ ಎಂಕ್ಲೆ ಇನ್ನಿತ ಒಂಜಿದಿ ಅಂತ ಅನ್ನ ಸಂತರ್ಪಣೆ ನಮ್ಮ ಲೆಕ್ಕಡು ಮನ್ಪೋಡು ಪನ್ಪುನಂಜಿ ಅಕ್ಲ ಒಂಜಿ ಆಶೆಲ್ನ ಈ ಕ್ಷೇತ್ರಡ್ ಆ ಒಂದುಂಡು ಅಂಚೆನೆ ನಮ್ಮ ಧನುರ್ಮಾಸ ಪೂಜೆಡು ನಿರಂತರವಾದ 30 ದಿನಲ್ಲ ಮೂಲು ಭಾರಿ ವಿಜೃಂಭಣೆ ಅದು ಕಾಂಡಿದ ಪುಲ್ಲೆಕಾಂಡ 5 ಗಂಟೆಗೆ ದೇವರನ್ನ ಪೂಜೆ ಮಹಾಪೂಜೆ ಸ್ಟಾರ್ಟ್ ಅಂದಾಂಡ 6 ಗಂಟೆ ಮುಟ್ಟ ಮೂಲ ಕಾರ್ಯಕ್ರಮ ಆಪುಂಡು ಅವೇಕೆಲ್ಲ ಮಸ್ತ್ ಏನಲೆಕ್ಕಡೆ ಇಡೀ ನಮ್ಮ ಈ ಗ್ರಾಮಡ್ ಈ ಅಂಚಿನ ಈತ ದೇವಸ್ಥಾನ ಇತ್ತಂದಾಂಡಲ್ಲ ಆ ಸಂಖ್ಯೆ ಕಮ್ಮಿಡ್ಲ ಆ ಪುಲ್ಲೆಕಾಂಡದ ಸಂದರ್ಭ ಒಂಜಿ ಸಾವಿರಾರ್ದು ಮಿತ್ತು ಭಕ್ತಿಯರು ಈ ಕ್ಷೇತ್ರ ಬತ್ತದು ದೇವರನ್ನ ಪೂಜೆಡು ಭಾಗವಹಿಸೋದು ಮೂಲ ನಡಪನಂಚಿನ ಉಪಹಾರ ನಿರಂತರವಾದ ಪ್ರತಿ 30 ದಿನ ಕಾಂಡದ ಸಂದರ್ಭ ನಡ್ತಂದು ಅವೇಕ್ಲಂಚೇನೆ ನಮಗೆ ಒವೇ ರೀತಿಯ ಕಷ್ಟ ಹೊಂದಿಜ್ಜಿ ಭಕ್ತಿಯರ್ಲೆ ದಿನಕ್ಕೆ ಇಡೀ ದಿನ ಏತ್ ಖರ್ಚಣ ನಮ್ಮಲ್ಲಿ ಅವೇನು ಎಂಕಿಲ್ ಕೊರಪ ಮನ್ಪುನಂಚಿನ ಒಂಜಿ ಭಕ್ತಿಯರ್ಲ ಈ ಕ್ಷೇತ್ರಡುಲ್ಲೇರು 30 ದಿನಕ್ಕೆಲ್ಲ ಮಸ್ತ್ ಜನ ಕಮ್ಮಿಡ್ ಒಂಜಿ 200 ಜಾಸ್ತಿ ಜನ ಎಂಕಲ್ ಈ ಕ್ಷೇತ್ರ ನಡಪನಂಚಿನ ಉಪಹಾರ ಅದುಪ್ಪು ಅಂಚನೆ ಅನ್ನ ಸಂತರ್ಪಣೆ ಅದುಪ್ಪು ಪ್ರತಿ ಒಂಜಕ್ಲ ಭಕ್ತಿಯರು ಅಕ್ಲ ಸ್ವಂತ ಇಷ್ಟ ದಯಮಂಡ ಅಕ್ಲ ಎನ್ನ ದಿನ ಕಾರ್ಯ ಈ ಕ್ಷೇತ್ರ ಭಕ್ತಿ ಪಕ್ಕ ನೆರವೇರಿಂಡು ಪನ್ಪುನೊಂಜಿ ಪಾತೆರಲ್ನ ಪನ್ಪೇರು.
ಈ ಲೇಸಿಗೆ ಎಡ್ಡೆಪ್ಪುನು ಬಯಕುನ ಶ್ರೀ ರವಿ ಪೂಜಾರಿ ಬೊಕ್ಕ ಕುಟುಂಬ ಬಗಂಬಿಲ, ಶ್ರೀ ರಾಘವೇಂದ್ರ ಶೆಟ್ಟಿ, ಶ್ರೀಮತಿ ಹೈಮಾವತಿ ಶೆಟ್ಟಿ, ಶ್ರೀಮತಿ ಮಾನಸ ಬೊಕ್ಕ ಶ್ರೀ ಸತೀಶ್ ರೈ ಬೊಕ್ಕ ಕುಟುಂಬ, ಶ್ರೀಮತಿ ಯಶೋಧ ಬೊಕ್ಕ ಶ್ರೀ ರಾಜೇಶ್ ಗಟ್ಟಿ ಅಂಚನೆ ಕುಟುಂಬ, ಶ್ರೀಮತಿ ರೂಪಾ ಬೊಕ್ಕ ಶ್ರೀ ಮುರಳೀಧರ್ ಭಂಡಾರಿ ಬೊಕ್ಕ ಕುಟುಂಬ, ಶ್ರೀಮತಿ ಲಾವಣ್ಯ ಬೊಕ್ಕ ಶ್ರೀ ಯತೀಶ್ ಅಂಚನೆ ಕುಟುಂಬ, ಪೆರ್ಜಿಲಾ ಬಜಾರ್, ಶ್ರೀ ಕಿರಣ್ ರೈ ಬೊಕ್ಕ ಕುಟುಂಬ, ಗುರ್ಕಾರ್ಲು ಕಾವುಬೈಲ್ ಪಂಚಲಿಂಗೇಶ್ವರ ದೇವಸ್ಥಾನ ಕಾವುಬೈಲ್ ಬಜಾಲ್, ಶ್ರೀ ರಾಮಚಂದ್ರ ಆಳ್ವ ಮತ್ತು ಶ್ರೀಮತಿ ಆರತಿ ಆಳ್ವ. ಈ ಕ್ಷೇತ್ರ ನಾಗ ಮಂಡಲೋತ್ಸವ ಅಂಡ್ 1999 ಇಡೀ ಜಿಲ್ಲೆಡೆ ಒಂಜಿ ಇತಿಹಾಸ ನಿರ್ಮಾಣ ಮಂತಿನಂಚಿನ ಒಂಜಿ ಸಾಂಗಕೋಟಿ ಗಾಯತ್ರಿ ಆಗ ಆಯ್ದು ಬೊಕ್ಕ ಈ ಕ್ಷೇತ್ರದ ಪ್ರಸಿದ್ಧಿ ಇಡೀ ಕರ್ನಾಟಕ ಮಾತ್ರ ಇಡೀ ದೇಶಗಳ ವ್ಯಾಪಿಸಂಡು. ಸಾಂಗಕೋಟಿ ಗಾಯತ್ರಿ ಆಗ ಈ ಭಾರಿ ಮಸ್ತ್ ಜಾಗೆ ಬೋಡಿತ್ತನಿಗೆ ಈ ಕಾವು ಬೈಲ್ ಪನ್ಪುನ ಮಲ್ಲ ಒಂಜಿ ಬೈಲು ಪ್ರದೇಶ ಅಂಚಿನ ಒಂಜಿ ಜಾಗ ಸಾಧಾರಣ ಒಂಜಿ 10-50 ಎಕರೆ ಜಾಗೆಡ್ ಭಾರಿ ಮಲ್ಲ ರೀತಿದ ಒಂಜಿ ಯಾಗ ಅಂಡು ಐಕಲ್ ಅಂಚೆನ ಲಕ್ಷಾಂತರ ಭಕ್ತರು ನಮ್ಮ ಜಿಲ್ಲೆಡೆ ಆ ರೀತಿದ ಒಂಜಿ ಯಾಗ ಐದು ಬೊಕ್ಕಾದುಪ್ಪು ಆ ಸಂದರ್ಭ 25 ವರ್ಷಕ್ಕೆ ದುಂಬು ಅಂಚಿನ ಒಂಜಿ ಯಾಗ ಇಡೀ ಜಿಲ್ಲೆಡೆ ಅಂಚಿನ ಒಂಜಿ ಯಾಗ ಆದುಪ್ಪರ ಸಾಧ್ಯ ಇಜ್ಜಂಡು ಅಂಚಾದ ಆ ಯಾಗ ಏನಿರ್ದ ಬೊಕ್ಕ ಈ ಊರ್ಲ ಅಭಿವೃದ್ಧಿ ಆಂಡು ರಸ್ತೆ ಅಭಿವೃದ್ಧಿ ಆಂಡು ನಾಗಮಂಡಲ ಉತ್ಸವದ ಟೈಮಡು ನಾಗೆಲ್ಲ ಬರ್ತದೆ ಅಪಗ ಸಾಧಾರಣ ಪೂಲ ಮುಲ್ಪದ ನ್ಯೂಸ್ ಪೇಪರ್ ಒಂಜಿ ಬತ್ತಿನಂಚಿನ ವಿಚಾರವು ಅಂಚನೆ ಈ ಕ್ಷೇತ್ರಡು ಒಂಜಿ ಮನಸ್ಸು ಏರು ಅಕ್ಲ ಒಂಜಿ ಅರಿಕೆ ಮಲ್ತೆ ಇರಟ ಆ ಅಕ್ಲನ ಇಷ್ಟಾರ್ಥ ಪ್ರಾಪ್ತಿ ಆಪುನು ಪಂಪಿನ ಒಂಜಿ ಐತಿಹಾಸಿಕ ಹಿನ್ನೆಲೆ ಎಲ್ಲ ಉಂಟು ಇತ್ತ ಒಂದು ಜಾಗದ ಸಮಸ್ಯೆ ಉಂಟು ಆ ಸಂದರ್ಭ ಮೂಲ ಕಮ್ಮಿಡಿ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನೇ ಎಕರೆಗಟ್ಟಲೆ ಜಾಗ ಎತ್ತಿನ ಪನ್ಪುನೆಲ್ಲ ಈ ಇತಿಹಾಸ ಪನೊಂದುಂಡು ಯಾ ಸಾಂಗಕೋಟೆ ಯಾಗ ಅಪ್ಪನ ಸಂದರ್ಭಡ್ಲ ಕಮ್ಮಿಡು ಒಂಜಿ 50 ಎಕರೆ ಜಾಗೆಡು ಈ ಯಾಗದ ಅಂಚಿನ ಕಾರ್ಯಕ್ರಮ ಅಂಡು ಐದು ಬೊಕ್ಕ ನಾಗಮಂಡಲೋತ್ಸವ ಅಂಡು ಅವೇಕ್ಲಂಚೆ ಲಕ್ಷಾಂತರ ಭಕ್ತರು ಬರ್ತದೆ ಆ ಸಂದರ್ಭ ನಾಗಮಂಡಲೋತ್ಸವಗಳ ಭಾಗಿಯಾಗ್ತೀರಿ 2008 ಎರಡನೇ ಸಾರಿ ಜೀರ್ಣೋದ್ಧಾರ ಅಂಡು ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶೋತ್ಸವ ಅಂಡು ಅವೇರ್ದು ಬೊಕ್ಕ ಇತ್ತ 2022ನೇ ಇಸವಿಡು ಉಂಡು 23-24 ಕೂಡ ಮೂಜಿನೇ ಬಾರಿ ಬ್ರಹ್ಮಕಲಶೋತ್ಸವ ಆಯರುಂಡು ಆ ಸಂದರ್ಭಡ್ಲ ಭಕ್ತರ್ನ ಮಾತು ಆಶೆ ಉಂಡು ನನಾತ್ ಜೀರ್ಣೋದ್ಧಾರ ಮನ್ಪೊಡು ಕ್ಷೇತ್ರದ ದೇವರನ ಗರ್ಭಗುಡಿಲ್ನ ಒಂಜಿ ಫುಲ್ ಶಿಲಾಮಯ ಮಂತದ್ದು ಮನ್ಪೊಡು ಮನ್ಪುನ ಒಂಜಿ ಭಕ್ತರ್ನ ಒಂಜಿ ಆಶೆ ಉಂಡು ಆ ಪಂಚಲಿಂಗೇಶ್ವರ ದೇವರನ ಒಂಜಿ ಆಶೀರ್ವಾದ ದಯ ಇತ್ತಂದಂಡ ಖಂಡಿತ ಆ ಕೆಲಸ ಆಯರುಂಡು.
ಪಂಚಲಿಂಗೇಶ್ವರ ಸನ್ನಿಧಿಗೆ ಬರ್ತದನಾಗ ದೇವರು ಭಾರಿ ಒಂದು ಎಲ್ಲಿಯ ಮಟ್ಟದ ಒಂದು ಗುಡಿಸರದಲೆ ಕಂದನಂಚಿನ ಒಂದು ದೇವಸ್ಥಾನ ಇರ್ತದೆ. ಸುತ್ತಮುತ್ತ ಕಾಡು ಬುಡಲಿಕ್ಕೆ ಭಾರಿ ದುರಸ್ಥಾವಸ್ಥೆ ಇತ್ತು ನಂಚಿನ ಒಂದು ದೇವಸ್ಥಾನ ತೂದನ ಭಾರಿ ಆಶ್ಚರ್ಯ ಆಗ್ತದೆ. ದಯಪಂಡ ಈಶ್ವರನ ಪಂಡರಾಗ ఆయన ಗಣಕ್ಲೆ ಒಟ್ಟು ನನ್ನ ಪರಿಸರನ ಎಂಚಿಕೊಳ್ಳಪ್ಪಾವೆ ಪಂಡದ ಪನ್ನೇರು ಸುಮಂತ್ರ ವಿಶೇಷ ಅಂಚಿನೋಡು ಇಂದು ದಾದ ಇಂಚ ಈ ಕುಗ್ರಾಮದಲ್ಲಿ ಕಾತನತ ಪಂಪನೊಂದು ಆಲೋಚನೆ ಬರ್ತದೆ. ಸುಮಾರು ಒಂಜಿ 5 ಕೋಟಿ ಇರ್ದಲ್ಲ ಮಿತ್ತದ ಒಂಜಿ ಅಭಿವೃದ್ಧಿ ಕಾರ್ಯ ಈ ಕ್ಷೇತ್ರಡ್ ನನ್ನ ತುಂಬು ಗಾಯರ ಉಂಡು. ಅವೇಕ್ಲ ಈ ಭಕ್ತೇರು ಊರ್ದ ಪರ ಊರ್ದ ಮಾತ ಭಕ್ತೇರ್ಲ ಸಂಪೂರ್ಣ ಸಹಕಾರ ಕೊರಡು. ಇತ್ತ ಈ ಕ್ಷೇತ್ರ ಉಪ್ಪುನಂಚಿನ ಜಾಗದ ವ್ಯವಸ್ಥೆ ಅದುಪ್ಪು ನಮ್ಮ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನ ಜಾಗೆ ಒಂತೆ ಇತ್ತಂದಾಂಡಲ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನಂಚಿನ ಹೈಮಾವತಿ ಶೆಟ್ಟಿ ಬಕಾರನ ಕುಟುಂಬಸ್ಥೇರು ನಮಕ್ ಮಲ್ಲ ರೀತಿಯ ಸಹಕಾರ ಕೊರಂದುಲೇರು. ನಮಕ್ ಮೂಲು ವಾಹನ ಒಂಜಿ ನಿಲುಗಡೆ ಮನ್ಪೇರ ಅಂಚಿನ ವ್ಯವಸ್ಥೆ ನಮ್ಮ ಕ್ಷೇತ್ರ ಇತ್ತದ ಸಂದರ್ಭಡ್ ಆಂಡ ಅರ್ನ ಜಾಗೇಡು ಅರ್ನ ಇಲ್ಲದ ಜಾಲು ಬತ್ತಿನ ಅರ್ನ ಜಾಗೇಡ್ಲ ಸಾಧಾರಣ ಒಂಜಿ 500 ಜಾಸ್ತಿ ಒಂಜಿ ಭಕ್ತೇರು ವಾಹನ ಅವು ದ್ವಿಚಕ್ರ ವಾಹನ ಅದುಪು ಅಂಚನೆ 4 ವೀಲರ್ ಅದುಪು ಅವೇನು ಒಂಜಿ ಪಾರ್ಕಿಂಗ್ ಮನ್ಪೇರ ಅಂಚಿ ವ್ಯವಸ್ಥೆನ ಮಂತುಲ್ ಕೊರೊಂದುಲ್ಲೇರು. ಅಂಚದು ಇತ್ತದ ಸಂದರ್ಭಡ್ ಎಂಕ್ಲ ಬರ್ಪುನ ಭಕ್ತಿಯರಿಗೆ ಈ ಲೇಸಿಗೆ ಎಡ್ಡೆಪುನು ಬಯಕುನ ಶ್ರೀ ರವಿ ಪೂಜಾರಿ ಬೊಕ್ಕ ಕುಟುಂಬ ಬಗಂಬಿಲ, ಶ್ರೀ ರಾಘವೇಂದ್ರ ಶೆಟ್ಟಿ, ಶ್ರೀಮತಿ ಹೈಮಾವತಿ ಶೆಟ್ಟಿ, ಶ್ರೀಮತಿ ಮಾನಸ ಬೊಕ್ಕ ಶ್ರೀ ಸತೀಶ್ ರೈ ಬೊಕ್ಕ ಕುಟುಂಬ, ಶ್ರೀಮತಿ ಯಶೋಧ ಬೊಕ್ಕ ಶ್ರೀ ರಾಜೇಶ್ ಗಟ್ಟಿ ಅಂಚನೆ ಕುಟುಂಬ, ಶ್ರೀಮತಿ ರೂಪಾ ಬೊಕ್ಕ ಶ್ರೀ ಮುರಳೀಧರ್ ಭಂಡಾರಿ ಬೊಕ್ಕ ಕುಟುಂಬ, ಶ್ರೀಮತಿ ಲಾವಣ್ಯ ಬೊಕ್ಕ ಶ್ರೀ ಯತೀಶ್ ಅಂಚನೆ ಕುಟುಂಬ, ಪೆರ್ಜಿಲಾ ಬಜಾರ್, ಶ್ರೀ ಕಿರಣ್ ರೈ ಬೊಕ್ಕ ಕುಟುಂಬ, ಗುರ್ಕಾರ್ಲು ಕಾವುಬೈಲ್ ಪಂಚಲಿಂಗೇಶ್ವರ ದೇವಸ್ಥಾನ ಕಾವುಬೈಲ್ ಬಜಾಲ್, ಶ್ರೀ ರಾಮಚಂದ್ರ ಆಳ್ವ ಮತ್ತು ಶ್ರೀಮತಿ ಆರತಿ ಆಳ್ವ. ಸಾಧಿದ ವ್ಯವಸ್ಥೆ ಅದಪ್ಪು ಅಂಚನೆ ವಾಹನ ನಿಲುಗಡೆ ಅದಪ್ಪು ಅಂಚನೆ ಎಂಕ್ಲೆ ಅನ್ನ ಸಂತರ್ಪಣ ಮನ್ಪೇರ ಅಂಚಿನ ವ್ಯವಸ್ಥೆ ಅದಪ್ಪು ಒವೇ ರೀತಿದ ತೊಂದರೆ ಆತಿಜ್ಜಿ ನನ್ನ ದುಂಬುಗಳ ಅಂಚಿನ ಒವೇ ತೊಂದರೆ ಆವಂದು ಮನ್ಪುನ ಒಂಜಿ ಪಾತೆರ ಪನೊಂದು ಈ ಕ್ಷೇತ್ರಡ್ ಒಂಜಿ ಸಭಾಂಗಣಲ ಉಂಡು ಐಟ್ ನಿರಂತರವಾದ ಬೇತೆ ಬೇತೆ ಚಟುವಟಿಕೆ ಮಾತ್ರ ತಂದೆ ಈ ಮಸ್ತ್ ಪಾಪದಕ್ಲೆ ನಮ್ಮ ಉಚಿತವಾದಲ ಆ ಸಭಾಂಗಣನ ಕೊರೊಂದುಲ್ಲ ಮದಿಮೆ ಆಪುಂಡು ಬೊಜ್ಜ ಒಂದುಂಡು ಅಂಚಿನ ಪೂರ ಕೋವಿಡ್ದ ಸಂದರ್ಭಡ್ ಮಸ್ತ್ ಮದಿಮೆ ಉಂಡು ನಮ್ಮ ಈ ಕ್ಷೇತ್ರಡ್ ಅಂಚನೆ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ಮನ್ಪುನಕ್ಲೆಗ್ಲ ಎಂಕಲ್ ಒಂಜಿ ಸಾರ್ವಜನಿಕವಾದ ಸಾಮಾಜಿಕವಾದ ಒಂಜಿ ಸಂಘ ಸಂಸ್ಥೆದಕಲ್ ಒಂಜಿ ದಾದಾಂಡಲ ಕಾರ್ಯಕ್ರಮ ಮನ್ಪೇರಿಂದಾಂಡ ನಮ್ಮ ಕ್ಷೇತ್ರದ ವತಿದು ಉಚಿತವಾದ್ಲ ಈ ಸಭಾಂಗಣ ನಮಗೆ ಕೊರೊಂದುಲ್ಲ ನಿರಂತರವಾದ ವರ್ಷಕ್ಕೆ ಒಂಜಿ 2-3 ಸರಿ ಈ ಕ್ಷೇತ್ರದ ಸಭಾಂಗಣಡ್ ರಾಜಾಂಗಣಡ್ ದೇವಿ ಮಾತ್ಮೆ ಅಂಚನೆ ಬೇತೆ ಬೇತೆ ಕ್ಷೇತ್ರದ ವಿವಿಧ ರೀತಿಯ ಯಕ್ಷಗಾನ ಕಾರ್ಯಕ್ರಮಲ ಮೂಲ ಆವೊಂದುಪುಂಡು ಮೂಲತಃ ದೇವರು ಪಂಚಲಿಂಗೇಶ್ವರ ಭಯಂಕರ ಕಾರಣಿಕದ ಶಕ್ತಿ ಅಂಚನೆ ಮೂಲ ನಡಪುನ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಮಸ್ತ್ ಇಷ್ಟ ಆಪುಂಡು ದೇವಸ್ಥಾನ ನಡಪುನ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಾತಲ್ಲ ನಡಪುಂಡು ಮೂಲ ಓವೇ ರೀತಿಯ ರಾಜಕೀಯನ್ನು ಪ್ರಿಯ ಬರ್ತದು ದೇವರ ನಲ್ಪ ಭಕ್ತಿ ಅಡ್ಡಪುಂಡ ಅಕ್ಲು ಮನಸ್ಸು ನಂಜಿನ ಮಾತಲ್ಲ ಇಡೇ
ಕ್ಷೇತ್ರದ ಜಾತ್ರೋತ್ಸವದ 4ನೇ ದಿನ. ಇನ್ನಿತ ದಿನಟ್ಟು ಇತ್ತ ಕಾಂಡೆ ಮಹಾಪೂಜೆ ಆಂಡ್ ಐದು ಬೊಕ್ಕ ಸುಮಾರು ಒಂಜಿ 50 ಮುಟ್ಟ ಒಂಜಿ ಬ್ರಾಹ್ಮಣೇರು ಪಾರಾಯಣ ಮನ್ಪುನ ಒಂಜಿ ಪುಲ್ಲ ಕಾಂಡೆ ರುದ್ರ ಪಾರಾಯಣ ಕಾಂಡೆ ಒಂಜಿ 8 ಗಂಟೆಗೆ ಶುರು ಮಂತಿರಂದಾಂಡ ದೇವೇರ್ನ ಮಹಾಪೂಜೆ ಆಪುನೇಟಲ ರುದ್ರ ಪಾರಾಯಣ ಮಂತೊಂದು ಪೇರು. 11 ಗಂಟೆಗೆ ಸರಿಯಾದ ಕ್ಷೇತ್ರಡ್ ತುಲಾಭಾರ ಕಾರ್ಯಕ್ರಮ ಐಕ್ಲ ಮಸ್ತ್ ಭಕ್ತಿಯರು ತುಲಾಭಾರದ ಪರಕೆ ಕೊರ್ತಿರು ಅವಲ 11 ಗಂಟೆಗೆ ಸ್ಟಾರ್ಟ್ ಅಂದಾಂಡ ಒಂಜರ ಗಂಟೆ ಮುಟ್ಟ ಆಯರುಂಡು. 1.5 ಗಂಟೆ ಅವು ಪೂರ ಆಯ್ನಿರ್ದು ಬೊಕ್ಕ ದೇವರನ ಮಹಾಪೂಜೆ ಆಯರುಂಡು. ಮಹಾಪೂಜೆ ಆಯ್ನಿರ್ದಕ್ಕ ಮಹಾ ಅನ್ನ ಸಂತರ್ಪಣೆ ಇನ್ನಿತ ದಿನ ನಿರಂತರವಾದ ಅನ್ನ ಸಂತರ್ಪಣೆ ಇತ್ತಂದಾಂಡಲ ಇನ್ನಿ ದೇವರನ ಬಲಿ ಉತ್ಸವದ ಪ್ರಯುಕ್ತ ನಮ್ಮ ಒಂಜಿ ಮಹಾ ಅನ್ನ ಸಂತರ್ಪಣೆ ಮಂತೊಂದುಲ್ಲ ಅವೇಕಲ ಸಾಧಾರಣ ಒಂಜಿ 4,000-5,000 ಭಕ್ತರು ಆ ಅನ್ನ ಸಂತರ್ಪಣೆ ಸೇವೆಡು ಭಾಗಿಯಾಪೇರು. ಅಂಚನೆ ರಾತ್ರಿ ಪೂರ್ತಲ ದೇವರನ ಮಹಾಪೂಜೆ ಹಾಕೊಂಡು ಐಕು ದುಂಬು ದೇವರನ ಬಲಿ ಉತ್ಸವ ಆಯರುಂಡು. ಆ ಬಲಿ ಉತ್ಸವಗಳ ಸಾವಿರಾರು ಸಂಖ್ಯೆಡ್ ಭಕ್ತರು ಸೇರುವೇರು. ಬಲಿ ಉತ್ಸವ ಆಯ್ನಿರ್ದ ಬೊಕ್ಕ ಅಲ್ಲ ಅನ್ನ ಸಂತರ್ಪಣೆದ ಅಂಚಿನ ಒಂಜಿ ಕಾರ್ಯ ಈ ಕ್ಷೇತ್ರಡ್ ಆವೊಂದುಂಡು. ಎನ್ನ ಹಿರಿಯಕುಲ್ಲ ಈ ಮನೆಡೆ ಇತ್ತಿನಕುಲು ದುಂಬುಡೆಂಕುಲು ಎಲ್ಲಿಯೊಪ್ಪುನಾಗ ಈ ದೇವಸ್ಥಾನ ಪಾರ್ಪಡಿಲು ಬೂರ್ದಿತ್ತುಂಡು ಐಟು ಪುಂಚ ಮಾತ ಕೊರ್ತೊಂದು ದಾಲ ಇಜ್ಜಾಂಡು ಗೋಡೆಪುರ ಮಗರೊಂದು ಉಪ್ಪುನ ಇತ್ತುಂಡು ಆ ಪೊರ್ತುಡು ಎಂಕ್ಲೆ ಬಾರಿ ಮಂಡೆ ಬೇಜಾರಿತ್ತುಂಡು ಇಂಚ ಪಂಡ ಎಂಕ್ಲೆ ಈ ಕಾವು ಪಂಚಲಿಂಗೇಶ್ವರಿ ಪಾರ್ಪಡಿಲು ಬೂರಿಯರತ್ತಂದು ಆಂಡ ಇನಿ 10 ಸಂಸ್ಥೆರು ಸೇರ್ದು ಎಲ್ಲಿಯ ಪ್ರಾಯುಡು ಕಿರಣ್ ರೈ ಪಂಡ ಈ ದೇವಸ್ಥಾನದ ಸೇವೆ ಮಲ್ಪರೆ ಬೈದೇರು ಇತ್ತೆ ಅಕ್ಲನ ಕಮಿಟಿ ಆದು ದೇವರ ಅಕ್ಲನ ಕೈಟು ಮಲ್ಪಯ್ಯರು ಬೊಕ್ಕ ಎಂಕುಲು ಎಂಚಿನ ಒಂಜಿ ಬೇಡ್ನಲ್ಲ ದೇವರೇಂದು ಪಂಡದು ಕೈ ಮುಗ್ಗಿನ ಸಾಷ್ಟಾಂಗ ಅಡ್ಡ ಬುರಿಯಡ ಎಂಕಲ್ನ ಕೆಲಸನಾರು ಮಲ್ಪದು ಊರು ಪರ ಊರ್ದ ಜನಕ್ಲೆಗೊಂಜಿ ಸಹಾಯ ಕೊಡ್ತೇರು. ಅಂತ ಉತ್ಸವ 5ನೇ ದಿನಕ್ಕೆ ನಮ್ಮ ಈ ಕ್ಷೇತ್ರಡ್ ನೇಮೋತ್ಸವ ಆಯರುಂಡು ಅವಲ ಬಾರಿ ವಿಜೃಂಭಣೆದ ಆದ್ಕೊಂಡು ನೇಮೋತ್ಸವ ಇಲ್ಲಿ ಮೂಲತಃ ಕಾರ್ಣಿಕದ ದೈವ ಐನಂಚಿನ ರಕ್ತೇಶ್ವರಿ ಅಪ್ಪೆಲ ಬೊಕ ಧೂಮಾವತಿ ಪಂಜುರ್ಲಿ ಮೈಸಂದಾಯ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನ ಅಂಚಿನ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನ ಒಂಜಿ 20 ಮೀಟರ್ ದೂರಡ್ ಒಕ್ಕಣ್ಣಗುಳಿಗನ ಒಂಜಿ ಕಟ್ಟೆಲ ಉಂಡು. ಮಸ್ತ್ ಕಾರ್ಣಿಕದ ದೈವ ಒಕ್ಕಣ್ಣಗುಳಿಗ ಮಸ್ತ್ ಭಕ್ತಿಯರ್ಲ ಅವಳು ನಿರಂತರವಾದ ಸೇವೆ ಕೊರೊಂದುಲ್ಲೇರು. ಅಂಚನೆ ಇನ್ನಿತ ಎಲ್ಲದ ದಿನ ಬೈಯಾಗ ಒಂಜಿ 7 ಗಂಟೆಗೆ ಭಂಡಾರ ಜತ್ತಂದಾಂಡ ಫಸ್ಟಿಗೆ ಮೈಸಂದಾಯನ ದೈವದ ನೇಮೋತ್ಸವ ಆಪುಂಡು ಐದು ಬೊಕ್ಕ ರಕ್ತೇಶ್ವರಿ ದೇವರನ ನೇಮೋತ್ಸವ ಆಯರುಂಡು. ಕಾಂಡ ಬೈಯಾಗ 7 ಗಂಟೆಗೆ ಶುರು ಆಯ್ನಂಚಿನ ನೇಮೋತ್ಸವ ಮನದಾನಿ ಕಾಂಡ 7 ಗಂಟೆ ಮುಟ್ಟಲ ಈ ನೇಮೋತ್ಸವದ ಕಾರ್ಯಕ್ರಮ ಆಯರುಂಡು. ಐಕ್ ಕಾಂಡ ಮುಟ್ಟಲ ಭಕ್ತಿಯರು ರಿದ್ರ ಕಜ್ಜಿರ್ದು 5 ದಿನ ಮುಲ್ತ ಸ್ವಯಂ ಸೇವಕಿಯರಿಗೆ ನಿದ್ರೆ ಇಜ್ಜಿ ದೇವಪಂಡ ಪ್ರತಿ ಕಾರ್ಯಕ್ರಮ ಪುಲ್ಲೆಕಾಂಡ 8 ಗಂಟೆದು ಶುರು ಅಂದಾಂಡ ರಾತ್ರಿ 2:30-3 ಗಂಟೆ ಆಪುಂಡು ಮುಗಿನಾಗ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಒಂಜಿ ಕಾರ್ಯಕ್ರಮಗಳ ಸಂಖ್ಯೆ ಫುಲ್ ಇಡೀ ಅಂಗಣ ಫುಲ್ ಆಪುನಂಚಿನ ಒಂಜಿ ತೂಪನೇ ಒಂಜಿ ಖುಷಿ ಆತು ಭಕ್ತಿಯರು ಆತು ದಿನ ಮೂಲ ಇತ್ತೇರಂದಾಂಡಲ್ಲ ಮನದಾನಿ ಪುಲಕಾಂಡ ಅಂಚೆನ ಭಕ್ತಿಯರು ಸ್ವಯಂ ಸೇವಕಿಯರು ಬರ್ತದೆ ಕಾಂಡ ದೇವರನ ಸೇವೆ ಮನ್ಪೇರು ಐಕೆ ನಮ್ಮ ಕಮಿಟಿ ಮಂತದ ಅಕ್ಲಿಗೆ ಒಂದೊಂದು ಜವಾಬ್ದಾರಿಯಿಂದ ಇಜ್ಜಿ ಅಕ್ಲ ಸ್ವಂತ ಇಷ್ಟಾಡು ಮಾತ ಭಕ್ತಿಯರ್ಲ ಬರ್ತದೆ ಪುಲಕಾಂಡ ಬೇತ ಈ ಊರ್ದಂದತ್ತು ಬೇತ ಊರ್ದ ಭಕ್ತಿಯರ್ಲ ಬರ್ತದೆ ಮೂಲ ಸ್ವಯಂ ಸೇವಕರ ಅದು ಕೆಲಸ ಮನ್ಪುನ ತೂನಾಗ ಆ ದೇವರನ ಶಕ್ತಿ ಅಕ್ಲೆಗೆ ಆ ದೇವರನ ಅಕ್ಲೆ ಫಲ ಸಿಕ್ಕಿನದ ಹತ್ರನೇ ಸಾಧ್ಯ ಮನ್ಪುನಂಜಿ ನಮಗೆ ತೋಜೊಂದು ಬರೋದುಂಡು. ಯಾನು ಮೂಲು ಎನ್ನ ಒಂಜತ್ತು ಯಾನು ಬೇತೆ ಜಂತ ಸುಮಾರು ಜಂತಲ್ಲ ಪರಕೆ ಪಂತೆ ಅವು ದೇವರ ರೇಟ್ ಪ್ರತಿ ಊರಿನಲ್ಲಿ ಸಕ್ಸಸ್ ಆತನು ಎಂಕೊಂದು ರಕ್ತೇಶ್ವರಿ ಅಪ್ಪೆಗೆ ಕರಿಮಣಿ ಅಂತ ಅವಳು ಅಂತೀರಿ ಭಕ್ತಿಯರು ಒಲ್ತೊಲ್ತ ಭಕ್ತಿಯರು ಪಂಡ ಐಟ್ ಒಂಜಿ 3 ಪೌಂಡ್ 4 ಪೌಂಡ್ ಅನ್ಪುಣ್ ಪಂಡಿತ್ತ
ಸಾಧಾರಣ ಒಂಜಿ ವರ್ಮ ಪವನ್ ಮುಟ್ಟದ ಬಂಗಾರನ ರಕ್ತೇಶ್ವರ ಅಪ್ಪೆಗೆ ಒಂಜಿ ಎಂಕುಲು ಸಮರ್ಪಣೆ ಮಂತ ಊರ್ದಾಕ್ಲು ಭಕ್ತಿಯರು ಪೂರೆಲ್ಲ ಸೇರಿದು ಐದು ಬೊಕ್ಕ ನಮ್ಮ ಒಂಜಿ 2-3 ಪರಕ್ಕೆ ಎನ್ನ ಒಂಜಿ ಮೆಗ್ದಿನ ಬಾಲೆದ ಹಾಸ್ಪಿಟಲ್ ಬಾಲೆ ತೀರ್ನು ಪಂಡಿತ್ತೇರು ಅಂಚೆಂಗೆ ಮೂಲ ಬರ್ತದ ಒಂಜಿ ಪ್ರಾರ್ಥನೆ ಮಂತ ಭಟ್ರ ಇಂಚೆಂಚ ಹಾಸ್ಪಿಟಲ್ ಇಂಚೆಂಚ ಪಣದುಲ್ಲೇರು ಐಕೆ ಭಟ್ರ ಮಾಡಿ ದಾಲನ್ನು ಮನ್ಪೋಜಿ ಬಾಲೆ ರತ್ತುಂಡ ಮೂಲ ಒಂಜಿ ದೇವಸ್ಥಾನ ನಮ್ಮ ತುಲಾಭಾರ ಮನ್ಪುಗ ಪಂಡೇರು ಅವಲ ಪೊರ್ಲುಡು ಪೈಡೆಂಗ್ ಮತ್ತೆ ಒಪ್ಪಿಸಯ ಪರವೂರ್ದ ಜನಕುಲು ಮಾತ ಬತ್ತದು ಕಿರಣ್ ರೈ ಅಧ್ಯಕ್ಷೆ ಕಮಿಟಿ ಆಯ್ ಬೊಕ್ಕ ಬಾರಿ ಕೆಲಸ ಮಲ್ಪೇರು ಮಾತೆರ್ಲಾ ಸೇರ್ದು ಮಾತ ಹೆಲ್ಪ್ ಮಲ್ಪೇರು ಬಾರಿ ಹೆಲ್ಪ್ ಮಲ್ಪೇರು ದಾನ ಪಂಡ ಅನ್ನದಾನ ಬಾರಿ ಅನ್ನದಾನ ಉಂಡು ಈ ಜಾಗೆಡ್ ಕೆಲವು ಧಾರ್ಮಿಕ ಮತ್ತು ಕೆಲಸಲು ಮಲಮಲ್ಲ ಆಂಡು ಅಕ್ಲ ಕೈಟ್ ಮತ್ತು ದೇವೇರು ಮಲ್ಪದು ಕೊರಿಯರು ನನ್ನ ಮಿತ್ತಗಲ ಪಂಚಲಿಂಗೇಶ್ವರ ದೇವೇರು ಮಲ್ಪದು ಕೊರ್ಪೇರು ಪಂಪಿನ ಭರವಸೆ ಎಂಕ್ಲೆಗುಂಡು. ನಾವು ಯಾವ ರೀತಿಯಾಗಿ ಭಗವಂತನ ಶ್ರೀರಾಮಚಂದ್ರ ಅನುಗ್ರಹವನ್ನು ಪಡೆದುಕೊಂಡಿದ್ದೀವೋ ಅದೇ ರೀತಿಯಾಗಿ ಹನುಮ ಜನ್ಮಭೂಮಿಯಲ್ಲೂ ಹನುಮತ್ ದೇವರಿಗೆ ಮಂದಿರ ನಿರ್ಮಾಣವಾಗ್ತಾ ಇರುವಂತಹ ಕಾರ್ಯದಲ್ಲಿಯೂ ಸಹ ಎಲ್ಲ ಭಕ್ತಾದಿಗಳು ಅವರವರ ದೇವಸ್ಥಾನದಲ್ಲಿ ಕೂತ್ಕೊಂಡು ರಾಮನಾಮ ಭಜನವನ್ನು ಮಾಡುವ ಮೂಲಕವಾಗಿ ನಾವು ಹನುಮಂತ ದೇವರಿಗೆ ಒಂದು ಸೇವೆಯನ್ನು ಅರ್ಪಿಸುವಂತ ಸೌಭಾಗ್ಯ ನಮಗೆ ಸಿಕ್ಕಿದೆ.